ಫ್ರೆಂಡ್ಸ್ ಬಲ್ಲಾಲ್ಸ್ ಕ್ಯಾಬೂಸುಗು ನಿಗ್ಲೆಗ್ ಮಾತ ವೆಲ್ಕಮ್ ಯಾನ ನಿಗಲ್ ನಮ್ಮೊಕೆದ ಅಶ್ವಿನಿ ಆಶೆಟ್ಟಿ ಇನ್ನು ಯಾನೊಂಜಿ ಎಗ್ ರೆಸಿಪಿ ದೊಟ್ಟುಗು ಬೈದೆ ಎಗ್ ಲವರ್ಸ್ ಒಂದು ಫೇವರೇಟ್ ಟಾಪಿನ ಒಂಜಿ ರೆಸಿಪಿ ಎಗ್ ಪಾಕೆಟ್ಸ್ ಯಾನಿನಿ ಈಸಿಯಾದ ಎಂಚ ಮಲ್ಪುನಂದ ತೋಜಾವೆ ಈ ಬ್ರೇಕ್ಫಾಸ್ಟ್ ರೆಸಿಪಿ ನಿಗಲೆಗ್ ಇಷ್ಟ ಅಂಡ ಈ ವಿಡಿಯೋಗೊಂಜಿ ಲೈಕ್ ಕೊರ್ರೆ ಮದ ಪೊಡ್ಚಿ ಫ್ರೆಂಡ್ಸ್ ಬಲ್ಲಾಲ್ಸ್ ಕ್ಯಾಬೂಸನ್ನು ನಲ್ಲ ಸಬ್ಸ್ಕ್ರೈಬ್ ಮಲ್ಜರಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಇತ್ತಿನ ಬೆಲ್ ಐಕನ್ ಪ್ರೆಸ್ ಮಲ್ಪ್ಲೆ ಒಂದೆಡ ಅಸ್ತ್ರಾದು ಯಾನ ಅಪ್ಲೋಡ್ ಮಲ್ದಿನ ವಿಡಿಯೋದ ನೋಟಿಫಿಕೇಶನ್ ನಿಗ್ಲೆಗ್ ಕೂಡಲೇ ರೀಚ್ ಆಪುಂಡು ಫ್ರೆಂಡ್ಸ್. ಎಗ್ ಪಾಕೆಟ್ಸ್ ಮಲ್ಪರೆಗ್ 4 ಎಗ್ ದೀತೆ ಚಪಾತಿ ಹಿಟ್ಟನ್ನು ಆಲ್ರೆಡಿ ಯಾನು ಕಲಡ ದೀತೆ ಫ್ರೆಂಡ್ಸ್ ಐತ ಲಿಂಕ್ಸ್ನ ಯಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ಡು ಕೊರ್ಪೆ ಒಂಜಿ ಬೌಲ್ದಾತು ಆನಿಯನ್ ಫೈನ್ಲಿ ಚಾಪ್ ಮಲ್ದೀತಿನ ಕರಿ ಲೀವ್ಸ್ ಅರ್ಧ ಟೇಬಲ್ ಸ್ಪೂನ್ ಜೀರಾ ಪೌಡರ್ ಅರ್ಧ ಟೇಬಲ್ ಸ್ಪೂನ್ ಮಂಜಲ್ದ ಪುಡಿ ಅರ್ಧ ಟೇಬಲ್ ಸ್ಪೂನ್ ರೆಡ್ ಚಿಲ್ಲಿ ಪೌಡರ್ ಅರ್ಧ ಟೇಬಲ್ ಸ್ಪೂನ್ ಗರಂ ಮಸಾಲ ಪೌಡರ್ ರುಚಿಗೆ ಬೋಡಾಯಿನಾತು ಉಪ್ಪು ಫೈನ್ಲಿ ಚಾಪ್ ಮಲ್ದೀತಿನ ಕೊತ್ತಂಬರಿ ಸೊಪ್ಪು ಕೈಪರೆಗೆ ಒಂತೆ ಸನ್ಫ್ಲವರ್ ಆಯಿಲ್ ಫಸ್ಟಿಗೆ ಒಂಜಿ ಮಿಕ್ಸಿಂಗ್ ಬೌಲಿಗೆ ಆನಿಯನ್ ಜೀರಾ ಪೌಡರ್ ಟರ್ಮರಿಕ್ ಪೌಡರ್ ಗರಂ ಮಸಾಲ ಪೌಡರ್ ರೆಡ್ ಚಿಲ್ಲಿ ಪೌಡರ್ chopped coriander leaves curry leaves ಬೇಸೊಪ್ಪು ರುಚಿಗೆ ಬೋಡಾಯಿನಾತು ಉಪ್ಪು ಉಂದೆನೊಂಜಿ ಎಲ್ಲಿಯೇ ಮಿಕ್ಸ್ ಕೊರೊಂದುಲ್ಲೆ ಕರೆಕ್ಟಾದು ಮಸಾಲ ಮಾತ ಮಿಕ್ಸ್ ಆವಡು ಎಸ್ ಐಕ್ 4 ಎಗ್ಗನ್ಲ ಯಾನು ಪುಡತ್ತದು ಪಾಡುವೆ ನೆಟ್ ನಮ್ಮ ಆಜಿ ಎಗ್ ಪಾಕೆಟ್ಸನ್ನು ಮಲ್ತೊನ್ನೊಲಿ ಫ್ರೆಂಡ್ಸ್. ಎಸ್ ಬ್ರೇಕ್ಫಾಸ್ಟ್ ಈವ್ನಿಂಗ್ ಸ್ನ್ಯಾಕ್ ಒಯ್ಕಲ ಮಸ್ತ್ ಸೂಟ್ ಆಪುಣುಂದು ಕರೆಕ್ಟ್ ಆದೊಂಜಿ ಮಿಕ್ಸ್ ಮಲ್ತೊಂದುಲ್ಲೆ ಇತ್ತೆ ಚಪಾತಿದ ಹಿಟ್ಟನ್ನು ಲೆಮನ್ ಸೈಜ್ದು ಒಂತೆ ಜಾಸ್ತಿ ಮಲ್ಲಗೆ ತೊಂದೆ ತುಲೆ ಡ್ರೈ ಸರ್ಫೇಸ್ಡ್ ಒಂತೆ ಡ್ರೈ ಹಿಟ್ಟನ್ನು ಪಾಡ್ದು ಗೋಧಿ ಹಿಟ್ಟೆ ಪಾಡೊಂದೆ ಚಪಾತಿದ ಲೆಕ್ಕ ಫ್ಲ್ಯಾಟ್ ಮಲ್ಪುಗ ಥಿಕ್ನೆಸ್ ಒಂಜೆ ಲೆಕ್ಕ ಉಪ್ಪೊಡು ಮಾತಗಲ್ಲ ಇಷ್ಟ ಮಲ್ಪುನ ಒಂಜಿ ಬ್ರೇಕ್ಫಾಸ್ಟ್ ರೆಸಿಪಿ. ಗ್ರೀನ್ ಚಿಲ್ಲೀಸನ್ಲ ನಮ್ಮ ಎಗ್ಗದ ಮಿಕ್ಸ್ಗೆ ಆ್ಯಡ್ ಮಲ್ತೊನ್ನೊಲಿ ಅಂಡ ಜೋಕ್ಲೆಗ್ ಬಾಯಿಗೆ ಸಿಕ್ಕೊಂಡು ಪಂಡದು ಯಾನು ಚಿಲ್ಲಿ ಪೌಡರನ್ನು ಪಾಡ್ದೆ ಫ್ರೆಂಡ್ಸ್ ತೊಲೆ ಒಂದು ಕರೆಕ್ಟಾದ ಫ್ಲ್ಯಾಟ್ ಮಲ್ತೆ ಯಾನು ಇತ್ತೆ ಐತ ಮಿಡಲ್ಗೆ ನಮ್ಮ ಬೀಟ್ ಮಲ್ದೀತಿನ ಎಗ್ಗದ ಮಿಕ್ಸನ್ನು ಪಾಡಿಯೇ ಒಂಜರ ಲ್ಯಾಡಲ್ದಾತ ಪಾಡ್ದೆ ಎಜ್ಜಸ್ಸನ್ನು ಫೋಲ್ಡ್ ಮಲ್ಪ್ಲೆ ಎಸ್ ಒಂತೆ ಲಾಸ್ಟಿಗೆ ಪ್ರೆಸ್ ಮಲ್ತದು ಸೀಲ್ ಮಲ್ತಂಡ ಅಂಡ್ ಮುಂದೇನು ನಮ್ಮ ಬೆಚ್ಚಾತಿನ ಪ್ಯಾನಿಗೆ ಎಣ್ಣೆ ಪಾಡ್ದು ಕೈತಂಡ ಅಂಡ್ ಎಸ್ 6 ಟೇಬಲ್ ಸ್ಪೂನ್ ದಾತು ಎಣ್ಣೆ ಪಾಡ್ದೆ ಸನ್ಫ್ಲವರ್ ಆಯಿಲ್ ಬಟರ್ ಆರ್ ಗೀ ಇಷ್ಟಾಪಿನಗಲು ಅವೆಲ್ಲ ಆ್ಯಡ್ ಮಲ್ತೊನ್ನೋಲಿ ಫ್ರೆಂಡ್ಸ್ ಲೋ ಫ್ಲೇಮ್ಡೆ ಒಂದೇನು ಕೈಪ್ಲೆ ದಾಯಕ್ ಪಂಡ ಉಲಾಯ್ಡ್ ಎಗ್ ಕಾಯುಜ್ಜಿ ಗೋಲ್ಡನ್ ಬ್ರೌನ್ ಸ್ಪಾಟ್ಸ್ ಬರೋಡು ಸೈಡ್ ಎಡ್ಜಸ್ಸನ್ಲ ಎಂಕಲ್ಲ ನೀಟಾದ ಕಾಯವನ್ನೋಡು ಈ ತಾಂಡ ಎಂಕಲ್ನ ಸ್ಪೈಸಿ ಮಸಾಲೆದಾರ್ ಟೇಸ್ಟಿ ಎಗ್ ಪಾಕೆಟ್ಸ್ ರೆಡಿ ಆತಂಡು ಒಂದೇನು ಬೆಚ್ಚ ಬೆಚ್ಚ ಟೊಮೆಟೊ ಕೆಚಪ್ ದೊಟ್ಟುಗು ಸರ್ವ್ ಮಲ್ಪ್ಲೆ ಮಲ್ತಿ ಬೊಕ್ಕ ಎಂಚ ಆಂಡ ಪಂಡದ ಕಮೆಂಟ್ ಸೆಕ್ಷನ್ ಇಡು ತೆರಿಪಾಲೆ ಫ್ರೆಂಡ್ಸ್ ಲೈಕ್ ಕೊರ್ರೆ ಮದ ಪೊಡ್ಚಿ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.